ದೈವಾರಾಧನೆದ ಉಳೈದ ಪೂರ್ವ ಪರಂಪರೆ ಕಟ್ಟು ಕಟ್ಲೆಲು ಮಂಡದ. ಇತ್ತೆ ದೈವಾರಾಧನೆದ ಹಲವು ರೀತಿದ ಕಟ್ಟುಕಟ್ಟಲೆಲು ಉಂಡು. ಹಲವು ರೀತಿ ಪಂಡ ಪದ್ನಾಜಿ ಕಟ್ಟು ಎಂದು ನಮ್ಮ ಪನ್ಪ. ಪನ್ಪ. ಪದ್ನಾಜಿ ರೀತಿದ ದೈವಗೇತು ಪದ್ನಾಜಿ ರೀತಿದ ಪದ್ನಾಜಿ ಕಟ್ಟಿಡು ದೈವ ಬರೋಡು ಉಂದು. ದೈವ ಆರಾಧನೆ ಪಂಡ ಮಂಚೌಡು ಆರಾಧನೆ ಮಲ್ತಿರಿ ಹಿಡ್ದು ಮಂಚೌಡು ನಮ್ಮುನ್ ದೈವಗು ಓಲ ಬಿಂಬ ಅಂದ್ ಪನ್ಪಿನಂಚಿತ್ತಿ ನಾವು ಇಜ್ಜಿ, ಬಿಂಬ ದಿಯರೆ ಬಲ್ಲಿ ಇಂದಲ ಇಜ್ಜಿ, ಬಿಂಬವು ಇತ್ತೆ ಬತ್ತನು. ಆಂಡ ಮಂಚೌಡು ನಮ್ಮ ನಮ್ಮುನು ಮನೆಟ್ಟು ನಮ್ಮುನು ಮನೆತ್ತ ಆರಾಧನೆ ಹಿಡ್ದು ಬತ್ತಿನಂಚಿತ್ತನ ದೈವಗು ಪಜ್ಜಿ ಮಾಡಲು ಮನೆ, ಮನೆ, ಮದನಗೈ ಮಂಚ ಮಂಚ ಇಂಚ ಪಡ್ಡೆಗಲ್ಲು. ನರಮನಿ ಬೆಳೆಯಲಿಕ್ಕೆ ಬೆಳೆ ಒಂದು ಬೋಡು. ಪಡ್ಡೆಗಲ್ಲು ಪಡ್ಡೆಗಲ್ಲು ಆರಾಧನೆ ಪಡ್ಡೆಗಲ್ಲು, ಸರಿ. ಪಡ್ಡೆಗಲ್ಲು ಆರಾಧನೆ ಮಲ್ತೊಂದು ಬೈದ. ಇಲ್ಲಗಂದು ಬಣ್ಣಗ ಮನೆ ದೈವ ಆತರ ಗುತ್ತಿನ ಒಂಜಿ ಮನೆತನಕ್ಕೂ ಬತ್ತಿನಂಚಿತ್ತನ ದೈವಗು ರಾಜ್ಯದ ಅಂಗನುಡು ಇತ್ತನಂಚಿತ್ತನ ದೈವಲ್ಲ, ಮನೆತನದ ದೈವಲ್ಲ, ಕುಟುಂಬಿಕ ಆರಾಧನೆ ಮಲ್ಪುನಂಚಿತ್ತನ ದೈವಗುಲ ಬಾರಿ ವ್ಯತ್ಯಾಸ ವ್ಯತ್ಯಾಸ ಉಂಟು, ವ್ಯತ್ಯಾಸ ಉಂಟು. ರಾಜ್ಯಡು ಆಳ್ವಿಕೆ ಮಲ್ಪುನಂಚಿತ್ತನ ರಾಜ್ಯದ ದೈವಲ್ನ ಕಟ್ಟು ಕಟ್ಟಲು ಒಂಚೂರು ವ್ಯತ್ಯಾಸ ಉಂಡು, ಬೇತೆ ಉಂಡು. ಬೊಕ್ಕ ಅವು ನಿಯಮ ಮೀರ್ರೆ ಬಲ್ಲಿ ನೇಮ ಪನ್ಪಿನಂಚಿತ್ತನ ಶಬ್ದಗು ನಿಯಮ ಅಂದ್ ಪನ್ಪಿನಂಚಿತ್ತನ ಅರ್ಥ ಅಂದ್ ಪನ್ಪಿನವು. ಅಂಚ ಆ ನಿಯಮ ಮೀರ್ನಂಚಿತ್ತನವು ಮೀರ್ದ ಆಪಿನಂಚಿತ್ತನವು ನೇಮ ಆಪುಜ ಆಪುಜ. ಅವು ನೀರಿಡು ದೀನ ಓಮದ ಲೆಕ್ಕ ಪಂಡ ಅವು ಆ ಪ್ರಕಾರ ಪೋಪಿನವು ಬೇತೆ. ಕೌಟುಂಬಿಕವಾಯಿನಂಚಿತ್ತನ ಆರಾಧನೆ ಈ ತರವಾಡದ ಮನೆತನ ಆರಾಧನೆ ಮಲ್ತೊಂದು ಬರ್ಪುನಂಚಿತ್ತನವು ಅವು ಒಂಜಿ ಬೇತೆ, ಐಕಲ ಒಂಜಿ ರೀತಿದ ಬೇತೆ ರೀತಿದ ಅಂಚಿತ್ತನ ದೈವದ ವಿಚಾರಡು ಒಂದಂತೆ ಭಿನ್ನವಾದ ಉಂಡು. ಕಟ್ಟು ಕಟ್ಲೆ ಪದ್ನಾಜಿ ಕಟ್ಲೆ ಉಂಡು, ಪದ್ನಾಜಿ ಕಟ್ಲೆ ವಿಭಿನ್ನವಾದ ಉಂಡು. ಖಾಲಿ ಪದ್ನಾಜಿ ಉಂಡು, ಪದ್ನಾಜಿ ಹತ್ತು ಅತ್ತು ಒಂಜಿ ದೈವಗ ಒಂಜಿ ರೀತಿ ಪದ್ನಾಜಿ ಕಟ್ಲೆ ಉಂಡು, ಬೊಕ್ಕೊಂಜಿ ದೈವಗ ಬೊಕ್ಕೊಂಜಿ ಪದ್ನಾಜಿ ಕಟ್ಲೆ ಉಂಡು. ಖಂಡಿತ. ಕುಡೊಂಜಿ ಊರುಡು ಬಂಡ ಕುಡೊಂಜಿ ರೀತಿ ಕಟ್ಲೆ ಉಂಡು. ಕಟ್ಲೆ ಉಂಡು. ಪದ್ನಾಜಿ ಕಟ್ಲೆ ಉಂಡು, ಸಾವಿರ ಜನ ತೀರು ಪೋಯಿರುಂದಾಂಡ್ಲ ಪದ್ನಾಜಕ್ಕೆ ಎಂಚ ನಮ್ಮ ಸೇರ್ ಸೇರ್ಪವನ. ಅವೇ ರೀತಿ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಎಂದು ಲೆಕ್ಕ ಮಲ್ತದೆ ಪಣಪನ ಇಜ್ಜಿ. ಪದ್ನಾಜಿ ಪನ್ಪುನ ಅಂಚಿತ್ತನವು ನಮ್ಮ ಒಂಜಿ ಲೆಕ್ಕ ಅಲ್ಲ, ಪೂರ ಕಟ್ಲೆಲ್ಲ ಈ ದೈವದ ಕೊಡಿಯಟ ಪದ್ನಾಜಿ ಪಣಪುನ ಪದ್ನಾಜಿ ಪನ್ಪುನ ವ್ಯವಸ್ಥೆ ವ್ಯವಸ್ಥೆ. ಬರ್ಪುಂಡು. ಒಂಜಿ ಪದ್ನಾಜಿ ಇಂದ್ ಪತ್ತು ಪದ್ನಾಜಿ ಪನ್ಪುನ ಅಂಚಿತ್ತನ ವಾಡಿಕೆದ ವಾಯಿನ ಅಂಚಿತ್ತ ಶಬ್ದ ಪದ್ನಾಜಿ ರೂಪದ ಕಟ್ಲೆಲ್ಲ ಉಂಡು. ಅಂಡ ಪದ್ನಾಜಿ ರೂಪದ ಗಂಡ ಪದ್ನಾಜಿ ರೂಪದ ಹತ್ತು ಐತೊಲೆ ಪದ್ನೆನ್ಮಲ ಪದ್ನೆನ್ಮಲ ಇರುವಲ್ಲ ಪದ್ನಾಲ್ಲಾಯರ ಪದ್ನಾಲ್ಲಾಯರ ಉಂಡು. ಕೆಲವು ಪತ್ತೆಟ್ಟೆ ಸುಧಾರ್ಪಣ ಸುಧಾರ್ಪಣ ಅಂಡ ಒಂಜಿ ಮೂಲ ನಿಯಮಲೇನು ಮಾತ ಪತ್ತೊಂದು ಬರೋಡು. ಮೂಲ ನಿಯಮಲು ಒಂದು ಪಂಡದಂಡಗೆಲ್ಲ ತಿರಿಕಟ್ಟಂದೆ ಅಣಿಕಟ್ಟಂದೆ ತಿರಿಪಾಡಂದೆ ನೇಮ ಅಲ್ಪೋಡು ಪನ್ಪಿನ ಅಂಚಿತ್ತಿನ ಕಾಲಘಟ್ಟ ಬತ್ತಂದಂಡ ಒಂಜಿ ಸರಿಯಾಯಿನ ಅಂಚಿತ್ತಿನ ಅತ್ತು ಅಂದ್ ಪನೊಲಿ. ಸಿರಿ ಇಜ್ಜಾಂದಿನ ಅಂಚಿತ್ತಿನ ನೇಮ ಅವು ಸರಿ ಅತ್ತು ಎಲ್ಲ ಅವು ಬಲ್ಲಿ ಅತ್ತ ಐಕು ಬೇತೆ ಒಂದು ವ್ಯವಸ್ಥೆ ಮಲ್ಪುಗ ಅಂದ್ ಪಂಡದಂಡಲ ಅವಳ ಸರಿ ಅತ್ತು. ಸಿರಿ ನಮ್ಮ ಎಂಚಿನ ತೋಟದ ಪಾಲೆ, ಅದ ಅಡ್ಕದ ಪಾಲೆ, ಅಡ್ಕದ ಭೂ ತೋಟದ ಪಾಲೆ, ನಮ್ಮ ಪಿಂಗಾರ. ಪಿಂಗಾರ, ನಮ್ಮ ಕಾಡ ಕೇಪುಲ ಒಂದು ಕೇಪುಲಲ್ಲ ಅಂಚನೆ ಎಂಚ ಕೇಪುಲ ಎಂಚ ದೈವಗು ಪ್ರಧಾನ ಇಂಚಿನ ಇಂಚಿನ ಮಾತ ಇಜ್ಜಾಂದಲೆಲ್ಲ ಆವು ಒಂದು ಪನ್ಪುನ ಸ್ಥಿತಿಲ ಬರು. ಇನಿತ್ತೆ ಪೋಪಿನ ರೀತಿ ಇಂದು ತೂನಗ ಆವು ಒಂದುಲ ಬರು. ಅಂಡ ಪದ್ನಾಜಿ ಕಟ್ಟಲೆಡು ನಮ್ಮ ದೈವ ಇಲ್ಲದ ದೈವಗೂ ರಾಜನ್ ದೈವಗೂ ಪುಣಂಚಿತ್ತನ ಭಿನ್ನ ಭಿನ್ನವಾದ ಉಂಡು. ಅಂಡ ಒಂಜಿ ಕೌಟುಂಬಿಕವಾದ ಆರಾಧನೆ ಮಲ್ಪುಣಂಚಿತ್ತನ ದೈವೋಡು ಇಲ್ಲಡು ನಮ್ಮ ನಮ್ಮ ಸಂಕ್ರಾಂತ ಕಟ್ಟಲೆನ್ನ ಕೆಲವು ಕಡೆಟ್ಟು ಮಲ್ತೊಂದುಲ್ಲೇರು, ಕೆಲವು ಕಡೆಟ್ಟು ಅವಿನ ಸಂಕ್ರಾಂತ ಕಟ್ಲೇನು ಮನ್ಪುಜೇರು, ಅವಿನ ವರ್ಷಗು ರಡ್ಡು ಕಟ್ಲೇನು ಮನ್ಪುಯೇರು. ದೇಪಣ್ಣಗ ಆಟಿಡೊಂಜಿ ಬೊಕ್ಕ ಅಕಲ್ನ ಕಾಲಾದ್ದ ಕಟ್ಲೆ ಬಣ್ಣಗ ಬೇಷದ ಒಂಜಿ ಈ ರೀತಿ ರಡ್ಡೆಟ್ಟು ಉಂತಾವಣ ಅಂಚಿನ ಉಳ್ಳೇರು. ಕೆಲವು ಕಡೆಟ್ಟು ಸಂಕ್ರಾಂತಿದ ರೂಪೋಡ್ಲ ಒಂಜಿ ರೂಪೋಡು ಕಟ್ಲೇನು ಮಲ್ತೊಂದು ಬರೋಂದಿಲ್ಲ. ಸಂಕ್ರಾಂತಿ ಕರ್ಪಣ ಅಂಚಿತ್ತು ನಾವು ಪೂ ಪೂಜನೆ ಮಲ್ಪುಣ ಅಂಚಿತ್ತಿ ನಾವು. ಆಂಡ ದೈವದ ಮಂಚ ಒಂದು ಬತ್ತಿನ ಬೊಕ್ಕ ದುಮ್ಮ ಒಂಜಿ ಮನೆ ಅಂದ ಬಣ್ಣದ ಇತ್ತದು ಐನು ಅಟ್ಟೋಡು ಪಾಡ್ದು ಐದು ಬೊಕ್ಕ ಮಲ್ಪುಣ ಅಂಚಿತ್ತಿ ನಾವುಲ ಸತ್ಯವಾದ ಇತ್ತು. ಅವು ನೇಮಗು ಅಥವಾ ಕೋಲಗು ಬಣ್ಣಗ ಅವು ಬೇತೆ ರೀತಿಗೆ ಬರ್ಪುಡಿತೆ. ಈ ದೈವ ಆರಾಧನೆ ಒಂಜಿ ರೂಪದ ಪದ್ಧತಿ ಆ ಕೋಲದ ಕೊಡಿಯಾಡಿಕೆ ಬಣ್ಣಗ ಐಟ್ಲ ಒಂಜಿ ರೀತಿಯ ಪದ್ನಾಜಿ ಕಟ್ಲೆಲು ಬೇತೆ. ಕಟ್ಲೆಲು ಬೇತೆ ಉಂಡು, ಪದ್ನಾಜಿ ಕಟ್ಲೆಲು ಉಂಡು. ಅಂಚ ಅದನ್ನು ಒಂಜೇ ರೀತಿ ಒಂಜೇ ರೂಪೋಡು ಒಂದು ಪಣಿಯರೆ ಸಾಧ್ಯತೆ ಇಜ್ಜಿ. ಕಟ್ಟು ಕಟ್ಲೆಲು ಉಂಡು. ಆ ಪ್ರಾದೇಶಿಕವಾದ ಕ್ಷೇತ್ರವಾರುವಾದ ನೇಮಗೊಂಜಿ ವ್ಯವಸ್ಥೆ ಬೇತೆ, ವರ್ಷ ಪದ್ರಾಡು ತಿಂಗಳ ಆರಾಧನೆದ ಕಟ್ಟಲು ಬೇತೆ. ಇಂಚೊಂಜಿ ಪದ್ನಾಜಿ ಕಟ್ಲೆಡು ಬೇತೆ ಭಿನ್ನತೆ ಉಂಡು. ಭಿನ್ನತೆ ಉಂಡು, ಖಂಡಿತವಾದ್ಲ ಉಂಡು. ಇಂಚ ಉಂಡು ಬನ್ ಇತ್ತೆ ಈ ದೈವಾರಾಧನೆ ಈ ನೇಮದ ಕಾಲಕ್ಕೂ ಬಂದಾಗ, ನಮ್ಮ ನೇಮದ ಕಾಲಕ್ಕೂ ಬಂದಾಗ ನೇಮದ ಕಾಲದ ಕಟ್ಲೆಲು ಸರ್ವೇ ಸಾಧಾರಣವಾದ ಪಂಡ ಇಂಚಿತ್ತನೆ ನನ್ನತ್ತು ಸರ್ವೇ ಸಾಧಾರಣವಾದ ಕಟ್ಲೆಲು ಹೋಗ್ರ. ಇತ್ತೆ ನೇಮದ ಕಲೊಟ್ಟು ಪ್ರಧಾನವಾದ ಭಂಡಾರ ಕೆರ್ಪಾವಣಲ್ ಪೊಡ್ದು ಬರ್ಪುಂಡು. ಭಂಡಾರ ಜಬಡವನ ಜಬಡಾವಣ ಅಂತದ್ದು ಭಂಡಾರ ದೆಪ್ಪಡ ಅದು ಕೊಡಿಯಾಡಿക്ക് ಭಂಡಾರ ಕೆಲ್ಪಾವಣ. ರಾಜನ್ ದೇವದ ಕಟ್ಲೇಡ್ ಅವು ಬೇತೆ ಉಂಡು, ಕುಪ್ಪೆಟ್ಟದ ಕಟ್ಲೇಡ್ ಅವು ಬೇತೆ ಉಂಡು. ದೇಪಣ್ಣಗ ರಡ್ಡೆಟ್ಟು ಅವು ಒಂಜಿ ಕಟ್ಟಲು ಬೇತೆ ಬೇತೆ ಉಂಡು. ಅಂಡ ಈ ಸರ್ವೇ ಸಾಮಾನ್ಯವಾದ ಅಲ್ತರ್ದು ಜಪ್ಪುಂಡು, ಅಲ್ತರ್ದು ಎಂಚ ಕೊಡಿಯಾಡಿಕೆ ಬರ್ಪುಂಡು ಮೂಲು ರಡ್ಡ್ ಭಿನ್ನವಾದ ಮಲ್ಪುಯೆರ್ ಬಡಕಾಯಿಡ್ ಬೇತೆ ಉಂಡು ತೆನ್ಕಾಯಿಡ್ ಬೇತೆ ಉಂಡು ಕೊಡಿಯಾಡಿಕೆ ಬತ್ತನಂಚೆತ್ತಿನ ಬಾಲು ಭಂಡಾರ ಕೆರ್ಪಾದಾಯಿನ ಹಿಡ್ದು ಕೂಡ್ಲೆ ಕೆಲವು ಕೋಡ್ಡು ಕೂಡ್ಲೆ ಪಡಿಯಾರಿ ಕೊರ್ಪೇರು ಹೋಮ ದೀವಂದೆ ಪಡಿಯಾರಿ ಕೊರ್ಪುಣ ಅಂಚೆತ್ತಿನ ಉಂಡು ಉಂದು ಅಂದೆ ನೇಮ ಕಟ್ಟುನ ಲೆಪ್ಪುಂಡು ಪಡಿಯ ಅವುಲ ಮಾನೆಚ್ಚಿಡ್ಡು ಭಂಡಾರ ಕೆರ್ಪಾಣದಂಡ ಮಾನೆಚ್ಚಿಡ್ಡು ಭಂಡಾರ ಜಪುಡಾಣದಂಡ ದೈವ ಅಪ್ಪಣೆ ಕೇಂಡದು ಅಪ್ಪಣೆ ಕೇಂಡದು ಏರು ದೈವ ತಾಕಿರಿಗೆ ಸಮಕ್ಕಲ ಬೈದೇರು ಅರೆ ಕೊಂಚ ನಂಬಿಕೆ ಕೊಡ್ದು ಐಡ್ದು ಬೊಕ್ಕ ಕಾರ್ಯಕ್ರಮ ಧೈರ್ಯ ಕೊರ್ಪು. ಧೈರ್ಯ ಕೊರ್ಪುಣ ಅಂಚೆತ್ತಿನ ಅವು ಉಂಡು ಪಡಿಯಾರಿ ಕೊರ್ಪುನು ಪಡಿಯಾರಿ ಕೊಂಡಕ ಕೆಲವು ದೈವೊಲೆಗ್ ಕೋರಿ ಮಂಜ ಮಲ್ಪುಣ ಉಂಡು ಕೋರಿ ಬಂಟೆ ಮಲ್ಪುಣ ಉಂಡು ಅಲ್ತರದ ಬೊಕ್ಕ ಪಡಿಯಾರಿ ಕೊರ್ಪುನು ಐಡ್ದು ಬೊಕ್ಕ ಹೋಮ ಕುಲ್ಲುನವು ಆ ಹೋಮ ಕುಲ್ಲುನವು ಬಲೋಳಿ ಬೊಕ್ಕ ಹೋಮ ಹೊಡೆದು ಬೊಕ್ಕ ಬಲೋಳಿ ಏರುನವು ಐಡ್ದು ಏಡ್ದು ಅಂಚ ಅಲ್ತರದ ಆ ಕಾರ್ಯಕ್ರಮ ಈ ನೇಮ ಕಟ್ಟುನಕಲ್ಲ ನೇಮ ಅರದರದ ಕುಲ್ಲುನ ಅಲ್ತರದ ಒಂಜಿ ಕಾರ್ಯಕ್ರಮ ಮೂಲು ಬಲೋಳಿ ದೀಪುನು ಐಡ್ದು ಬೊಕ್ಕ ಗಗ್ಗಡ ದೆಚ್ಚಿಡ್ದು ಆಯಿ ಬೊಕ್ಕ ಮಾತ್ರ ಐಕ್ ಚರ್ವ ಪಾಡ್ನ ಅಂಚೆತ್ತಿನವು ಪೂರ ಕಟ್ಟುಲು ಸರ್ ಮೂಲು ಹೋಮದಿಯೇರಿ ಹೋಮದ ಅಡಿ ಸುತ್ತೆ ಬೋಡು ಹೋಮದ ಮಿತ್ತ ಮಂಡಲ ಮಂಡಲ ಮಂಡಲದ ಮಿತ್ತ ಅಡಿಸುತ್ತೆ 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 ಮಿತ್ತ ಮಿತ್ತ ಬಲಿ ಬಲಿ ಬಲಿತ ಮಿತ್ತ ಬಾಲೋಳಿ ಇದೇ ಒಂಜಿ ಸಾನ್ನಿಧ್ಯ ಸಾನ್ನಿಧ್ಯ ಆಂಡ್ ಆ ಸಾನ್ನಿಧ್ಯ ಆನಗಲ್ಲ ಇತ್ತ ಕೆಲವು ಕಡೆ ದಾದ ಮಲ್ಪುವೆರು ಇತ್ತ ನಿಜವಾದ ಐಕ್ ಒಂಜಿ ಒಂಜಿ ಗಗ್ಗಡ ದೆಚ್ಚಿದ ಆನಗ ಒಂಜಿ ಬಲಿ ಉಂಡು ಆ ಬಲಿ ಆನಗ ಬಲೋಲಿಗ್ ಪೂ ದಕ್ಕುನ ಅಂಚಿತ್ತಿನ ಒಂಜಿ ಕಟ್ಟು ದುಂಬುಡ್ದು ಇಂಚಿನ ಉಂಡು ಕೆಲವು ಕೊಟ್ಟು ದಕ್ಕುವೇರು ಅವು ಕೆಲವು ಕೊಟ್ಟು ದಕ್ಕುಜೇರು ಮೂಲು ರಡ್ಡು ವ್ಯತ್ಯಾಸ ಉಂಡು ಇಂಚಿ ನಮ್ಮ ಇಂಚಿ ಈ ಮರಗಿಲ್ಡು ಮೂಜಿ ಸುತ್ತ ಬಲಿ ಇಜ್ಜಿ ಬೊಕ್ಕೊರ ಹೋಮ ಅದು ಮೂಜಿ ಸುತ್ತ ಬಲಿ ಇಜ್ಜಿ ಬಡಕಾಯಿಗೆ ಪೋನಾಗ ಮೂಜಿ ಸುತ್ತ ಬಲಿ ಮಲ್ಪುನು ಐಕ ಪೂ ದಕ್ಕುನ ಅಂಚೆತ್ತಿನ ಕಟ್ಟಲು ಪೂರ ಮಂಡಲ ಸುತ್ತು ಬಲಿ ಇಟ್ಟು ಇಂಚಿ ದಾದಾ ಪುಂಡ್ಗೆಂಡ ಲೊಕೇಶನ್ ಸಾನೊಡ್ದು ಭಂಡಾರ ಜಪ್ಪೆರೆ ಇತ್ತುಂಡ ಮಂಡಲ ಸುತ್ತ ಬಲಿ ಉಂಡು ಮುಂಡು ಭಂಡಾರ ಜತ್ತಾದಿನ ಸಾನೊಡ್ದು ಭಂಡಾರ ಜಪ್ಪೆರಿಜ್ಜಂದೆ ಸಾನದ ಉಲಯೇ ಹೋಮದಿದು ಹೋಮದಿತ್ತ ಮಂಡಲ ಮಂಡಲದ ಬಲಿ ಬಲಿತ ಮಿತ್ತ ಬಲಿ ಸಾನದ ಉಲಯೇ ಬಾಲೊಲಿ ಕಟ್ಟಂಡ ಮಂಡಲ ಸುತ್ತು ಬಲಿ ಸಾನೋಗುಂಡು ಮಾನೆಚ್ಚಿಡ್ದ ಬಲಿತ ಒಟ್ಟು ಮಾನೆಚ್ಚಿಡ್ದ ಬಲಿ ಬಲಿತ ಒಟ್ಟು ಸಾನೋಗುಂಡು ದಯಕ ಅವಳು ಅಜಕಾಯಿ ಉಲ ಇಡುಂಡತ್ತೆ ಅಜಕೈಲುಂಡು ಈ ಬಲಿ ಪಣಪುನ ಸಾನದ ಉಳ ಉಂಡು ಉಲಾಯಿ ಉಂಡು ಅಪ್ಪಂಡ ಸಾನ ಸಹಿತವಾದ ನೆಕ್ ಬಲಿ ಬತ್ತಿಲ್ಲ ಕಾಣ ಉಂದಾನೆ ಭಂಡಾರ ಜಪುಡಂಡು ಇಡೀ ಸಾನದ ವ್ಯವಸ್ಥೆ ಸಾನ್ನಿಧ್ಯ ಪಿದೈ ಗಣತ ವ್ಯವಸ್ಥೆ ಅವು ರಾಜನ್ ದೈವದ ಕಟ್ಟಡ ರಾಜನ್ ದೈವಡ್ಲು ಉಂಡು ಬಡಕೈಗೆ ಉಂಡು ಇಲ್ಲೆಚ್ಚಿದ ದೈವಗಳು ಬಡಕೈಗೆ ಉಂಡು ಭಂಡಾರ ಜತ್ತದೇ ಆತು ಜತ್ ಕೆಲವು ಸಾನದ ಭಂಡಾರ ಜಪ್ಪಂದಿನ ಅಂಚೆತ್ತಿನ ಉಪ್ಪು ಉಂಡು ಬಡಕೈಡು ಬಡಕೈಡ್ಲ ಉಂಡು ಮೂಲ ಉಂಡು ತೆನ್ಕಾಯ್ಡು ಜಾಸ್ತಿ ಜಾಸ್ತಿ ಭಂಡಾರ ಜಪ್ಪಂದೇನೆ ಆಪಿನವು ಹೆಚ್ಚ ಹೆಚ್ಚ ಉಂಡು ಇರಗ ಅನ್ನ ಪಂಜುರ್ಲನ ಜಪ್ಪುಜಿ ಜಪ್ಪು ಜಪ್ಪು ಕೆಲವು ಗಡ್ಡೆ ಜಪ್ಪುಜಿ ಅಂದ್ರೆ ಜಪಡವೇರು ಕೆಲವು ಗಡ್ಡೆ ಜಪಡವು ಜಪಡವು ಕುಪ್ಪೆಡ್ದಾನೆ ಜಪ್ಪೆರೆಜ್ಜಿ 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 ಅವು ಪದೊಳಿದ ಉಳಾಯಿಡೆ ಉಪ್ಪುಡು ಪದೊಳಿ ಈಗ ಸಾನಜ್ಜಿ ಪದೊಳಿ ಪದೊಳಿ ಪದೊಳಿದ ಉಳಾಯಿಡೆ ಇತ್ತದ ನೇಮ ಆಪುಡು ಅಂಚಿತ್ತಿರ ಐತ ಉಳಾಯಿಡೆ ಬಲಿ ಉಪ್ಪುಡು ಐಕ್ ಉಂಡು ಮೂಲು ಐಕ್ ಇರೆಗ್ ಇರೆಗ್ ಹಿರಿಯನಾಯಕ ಆನಗನೆ ಅಂದು ಬರೋಡು ಮಾಣೆಚಿಡ್ದ ಬಲಿ ಬರೋಡು ಬಲಿ ಬರೋಡು ಕುಪ್ಪೆಡ್ದ ಕಟ್ಟಡ ಮಾತ್ರ ಐಕ್ ಉಂಡು ಜಪ್ಪೆರ ಉಂಡು ಐಕ್ ಆವೊಡು ಕುಪ್ಪೆಡ್ದ ಜಪ್ಪೊಡು ಐಕ್ ದರಿ ಕುಟ್ಟು ನೇಮ ಆವೊಡು ದರಿ ದರಿ ಕುಟ್ಟು ದರಿ ಕುಟ್ಟು ನೇಮ ದರಿತ ನೇಮ ದರಿತ ನೇಮ ಮಾತ್ರ ಈಜಿನ ಕುಪ್ಪೆಡ್ದ ಗಿಜ್ಜಿ ಅದು ಕುಟುಂಬದ ಮಾತೆಕ್ಲ ಉಂಡು ಮಾತೆಕ್ಲ ಉಂಡು ಐಟ್ ಕೆಲವು ಅಸಹ್ಯದ ಎಣ್ಣೆ ಕೊರ್ಪೇರು ಕೆಲವರು ಅಂಚ ಕೊರಂದೆ ಲೊಕೇಶನ್ ಇತ್ತೆ ಈ ಕಟ್ಟು ಕಟ್ಲೆಡೆ ಎಣ್ಣೆ ಬೂಲಿ ಹೊಡೆದು ಪೆರಿಯ ಬೂಲಿ ಉಂಟು ಅದೊಂದು 14 ಕಟ್ಲೆ ಉಂಡು ಸರ್ವೇ ಸಾಮಾನ್ಯವಾಗಿ ಅವು ಐತೊಟ್ಟಿಗೆ ಈ ರೀತಿಯದ ಈ ಕಟ್ಟೆ ಕ್ರಮಗಳುಂಟು ಕೆಲವು ಕಡೆ ವ್ಯಕ್ತಿ ಬೋದು ಶಕ್ತಿ ಆಯಿನ ದೈವಳು ಬೇತೆ ಪ್ರಾಕೃತಿಕ ಶಕ್ತಿಲು ಬೇತೆ ನಂದಿಗೋದೆ ಮೈಸಂದಾಯ ಜುಮಾದಿ ಅವುತೆ ಆ ಜನಾಂಗ ಈ ಜನಾಂಗ ಕಟ್ಟುನ ಆ ಜನಾಂಗ ಈ ಜನಾಂಗ ಆರಾಧನೆ ಮಲ್ಪುನ ಪಣ್ಪುನ ಒಂದು ವ್ಯಕ್ತಿಬೋಧ ಶಕ್ತಿ ಆಯಿನಕ್ಕಲ್ಲ ಪಕ್ಕ ಇರು ಪ್ರಾಕೃತಿಕ ಶಕ್ತಿ ಆರಾಧನೆ ಅನ್ನಾಗ ಮೂಲೊಂಜಿ ದೈವದ ಒಂಜಿ ಶಾಂತ ಮಲ್ಪುನ ಪತ್ತೆ ಸಡು ಪೂಪತ್ತದ ಪತಿಪೂರ್ಣ ಪದ್ನಾಜಿ ಕಲೆಟ್ ಉಂಡು ಮಲ್ತಿನ ದೈವನು ಶಾಂತ ಮಲ್ಪುನಾಗ ಈ ಗಿಂಡೆಗರಿಬಾಡ್ ನಂಚಿತ್ತನ ಪದ್ಧತಿ ಅಂದು ಗಿಂಡೆಗರಿಬಾಡ್ ಪದ್ಧತಿ ಇವಂದೇನು ಜನಕ್ಕುಲೆಗ್ ಒಂಜಿ ಕರೆಕ್ಟ್ ಸರಿಯಾದ ನಮ್ಮ ಈರು ಗಿಂಡೆಗರಿಬಾಡ್ ಏಪ ಪನ್ಪುನು ಪಿರಿನ ಪಿರಿನಗ ಈರೆಗ್ ಇಂಚಿದ ಕಟ್ಟಿದ ರಾಜನ್ ದೈವಗಿಚ್ಚಿ ಜುಮಾದಿ ಜಾರಂದಾಯಗ ಮೈಸಂದಾಯಗ ನಂದಿಗೋಣಗ ಪಂಜುರ್ಲಿಗ್ ಅವು ಎಂಚಗೆಂಡ ನರಮಾನ್ಯಗ ಗಿಂಡೆದ ನೀರು ತುಳಸಿದ ಕಟ್ಟಿ ನುಡಿಗಟ್ಟೆ ಉಂಡು ಪ್ರಮಾಣ ಒಂದು ನುಡಿಗಟ್ಟೆ ಪ್ರಮಾಣ ಇತ್ತೆ ನಮಕ್ ಪ್ರಶ್ನೆಡ ಅಷ್ಟಮಂಗಳ ಪ್ರಶ್ನೆಡು ಬರ ಎಂಚ ಶ್ಲೋಕಗಳಿಲ್ಲ ಪ್ರಮಾಣ ಬರ್ಪುಂಡ ನೆಟ್ಟುಂದು ನರಮಾನ್ಯಗ ಗಿಂಡದ ನೀರು ತುಳಸಿದ ಕಟ್ಟಿ ದೈವಗು ಕೂಚಿದ ನೀರು ಪಿಂಗಾರದ ಕೃಪ ಪತ್ತೆಸಳು ಭೂಪತಿ ಪತಿಪೂರ್ಣ ಪದ್ನಾಜಿಗಳೇ ಉಂಡಾಯಿನ ಮಾಯ ಕೂಚಿದ ನೀರಿಗೆ ಶಾಂತಾಪಿನಿ ಇದು ರಾಜನ್ ದೈವದ ಕಟ್ಟಿ. ಐತ ನರಮಾನಿ ಒಂಡ ವ್ಯಕ್ತಿಬೋದು ಶಕ್ತಿ ಆಯಿನಕ್ಕೆ ಗಿಂಡೆ ಗರಿಬಾಡ್ನು ಗಿಂಡದ ತಲಿಪು ಅಂದ್ ಗಿಂಡದ ತಲಿಪು ಈ ಕಲ್ಲುಟಿ ಕಲ್ಲು ಕೂಡ ಗಾದಿಪು ಬಾಕಿ ದೈವಳು ಅವೇ ಒಂಜಿ ಪಂಜುರ್ಲಿಗೆ ಆನಗ ಕೂಚಿದ ನೀರು ಐಕ ಅರಿಬಾಡ್ರೆಚ್ಚಿ ಇಂಚಿದ ಇಂಚಿದ ಅಂತ ತೆನಕಾಯ್ದ ಅಂಚಿದ ಕಟ್ಟು ಬನ್ನತ್ತು ಇಂಚಿದ ಕಟ್ಟು ಈ ಕಟ್ಲೆಲ್ಲ ಒಂಜಿ ಸರಿಯಾದ ನಮ್ಮ ತೋಡು ಈ ಕಟ್ಲೆಲ್ಲ ಈ ರೀತಿ ಅವು ಕೇಂದ್ರ ಎಡ್ಡೆ ದೇಕೆಂದಾಗ ಇಂದು ಕಟ್ಟಡು ಮಸ್ತ್ ಬಿದ್ದ ಉಂಡು ದಯಪಟ್ಟ ಕೆಲವು ಕೋಟು ಕೆಲವು ದೈವಗಳು ಖಂಡಿತವಾದ ಗಿಡ್ಡೆ ಗರಿಪಾಡ್ರೆ ಇಜ್ಜಿ ಪಂಜುರ್ಲಿಗೆ ಉಂಡು ಗಿಡ್ಡೆ ಗರಿಪಾಡ್ರೆ ಇದು ಇರ ಬೇತೆ ಇವರು ಕುಟುಂಬದ ಓಲ ಅಧಿಕಾರದ ಸತ್ಯೋಳು ಹತ್ರ ಜಾಗದ ಪಂಜುರ್ಲಿ ಓವು ಎಪ್ಪಾಡು ಗಿಂಡೆ ಗರಿಪಾಡು ಇರು ಕುಪ್ಪೇಟದಾಗ ಇಜ್ಜಿ ಅವು ಕುಪ್ಪೇಟದಾಗ ಐಟು ಒಂಜಿ ವ್ಯತ್ಯಾಸ ಉಂಡು ಕುಪ್ಪೇಟದಾಗ ಕುಪ್ಪೇಟದಾಗ ಇಂದು ಪಾಡೋಡು ಇಂಡಿ ಪಾಡೋಡು ಕಡಲ್ದಾಗಲಿ ಇಂಡಿ ಇಂಡಿ ಕೆಲವು ಅದ ಕುಪ್ಪೇಟದಾಗ ಲಂಚೇನೆ ಅವೇ ರೀತಿ ಉಪ್ಪು ಇಂಡಿ ಪಾರದು ಕೂಚಿದ ಶಾಂತಾವಿನ ಕೂಚಿದ ನೀರು ಅಂದ್ ಕೂಚಿದ ನೀರು ಬೊಕ್ಕ ಐಡ್ದು ಇರ್ ಬಲಿ ಜಾದ್ ಗಿಂಡೆ ಗರಿಪಾಡು ಗಿಂಡೆ ಗರಿಪಾಡು ನಂಚಿತ್ತಿನ ರಾಜಂ ದೈವದ ಇಂಚಗೆಂದ ಬಲಿ ಜಾಪಿನಿ ನೇಮ ಬಿರಿದಾಯಿ ಒಕ್ಕನೆ ಬಲಿ ಜಾಪಿನಿ ಈ ಅವೇ ಈ ಕಟ್ಲಿ ನಮ್ಮ ಇನ್ನು ದಾನ ತೆಗೆಂಡ ರಾಜಂ ದೈವದ ಕಟ್ಟು ಕಟ್ಲೆಲಿಕ್ಲ ಮನೆ ದೈವದ ಕಟ್ಟು ಬೆರಕೆ ಅದು ರಾಜನ್ ದೈವಳ ಮನೆ ದೈವದ ಕಟ್ಲೆಗ ಬಲಿ ಜಾಪಿನ ಕ್ರಮ ಇಲ್ಲೆಚ್ಚಿದ ದೈವಳೆ ಗಂಡ ಬಂಡ ವ್ಯಕ್ತಿವ ಶಕ್ತಿಯನ್ನು ಬಲಿ ಜಾವುಡು ಬಲಿ ಜಾಲೆ ಅವು ದೈವ ನುಡಿಗೊರ್ರೆಂಡು ನಿಂಡೆಗೆ ಅರಿವತ್ತಲೆ ಅಲ್ಲೇ ಅವು ಉಂಡು ವ್ಯಕ್ತಿಬೋಧ ಶಕ್ತಿಯನ್ನು ದೈವಳೆ ನೆಕ್ಕಂಡ ಪೂರ ಪಿರಿದ ಆಯುವಕ್ಕ ಅತ್ತ ರಾಜದೇವಗಳು ಓಲ್ಲ ಬಲಿ ದುಂಬು ಜಾಪೂಜಿ ಜಾಪಿ ಅಂಚೆನೆ ಗಿಂಡೆಗೆ ಅರಿಬಾಡ್ನ ಗಿಂಡೆ ಕೂಚಿದ ನೀರು ಕೂಚಿದ ನೀರು ಈ ಪದ್ಧತಿಯಲ್ಲಿ ಅಂದ್ ಅತ್ತ ಓಲ್ಲ ಇಜ್ಜಿ ದಯಪನ್ನಗ ರಾಜನ್ ಅಂಚೆ ಕೆಲವು ಕಡೆ ಮಲ್ತಿರನ್ನ ಅಪರಾಧ ಬಣ್ಪಿನತ್ತು ಅತ್ತತ್ತೆ ಕೆಲವು ಕಡೆ ಇಟ್ಟು ಮಲ್ಪೆರೆ ಪಣ್ಣಗ ಈರೇಗಿತ್ತ ಎಂಚಿನ ಆಪುಣು ಪಣ್ಣಗ ಇದು ಒಂಜಿ ಪದ್ನಾಜಿ ಭೂತದ ಪದ್ನಾಲ್ಕು ಪೋಯ್ಸರ್ ಒಂಜಿ ಪದ್ದೆನ್ಮ ಭೂತದ ಕೋಲ ಇತ್ತನು ಅಪಗ ಎಂಜಿನ ಆಪುಣು ನಡುಟ್ಟವು ಒಟ್ಟುಗು ರಾಜನ್ ದೇವದ ಬಲಿ ಬೊಕ್ಕ ಜಾಪಿನವು ಬೊಕ್ಕ ಇರೆಗ್ ಸಾನದೊಲ ಹಿಡಿತಿರಲ್ಲ ಬೊಕ್ಕ ಜಾಪಿನವು ಅವು ಸತ್ಯ ಅವು ಉಂಡು ಗಿಂಡೆ ಗರಿಪಾಡ್ನಲ ಉಂಡು ಪಾಡಂದಿನಲ ಉಂಡು ಕೂಚಿದ ನೀರ್ಲ ಉಂಡು ಅವೇ ಗಿಂಡೆ ಗರಿಪಾಡ್ಬೇಕು ಕೂಚಿದ ನೀರು ಬತ್ತುಂಡು ಏರು ಇಲ್ಲದ ಯಜಮಾನಿ ಗಿಡ್ಡೆದ ನೀರು ದೇರ್ತು ಬತ್ತಲೆ ಪನ್ಪಿನ ಅಂಚಿತ್ತಿನವು ಉಂಡು ಅವು ಒಂಜಿ ನುಡಿ ಕಟ್ಟಿಡು ಬತ್ತಿನವು ಅವೇನು ಈರ್ನ ನಮ್ಮ ಈತ ಇತ ಈರ್ನ ನಮ್ಮ ಪಂಡ ನಮ್ಮ ಊರದನೆ ನೆಲ್ಲಿದಡಿ ಆದಿಪ್ಪು ತಾರಬರಿ ಆದಿಪ್ಪು ತೋಕೂರ ಆದಿಪ್ಪು ಏತು ಮಾಗಣದ ಪೆರರಾದಿಪ್ಪು ಓಲ ಇರೆಗ್ ಕೂಚಿ ಈತ ರಾಜನ್ ದೈವನ ಕಲಕು ಪೂರ ತುಂಡ ಬೊಕ್ಕ ಕಡಲ್ತಾಯನ ಈ ಪಂಜುರ್ಲಿನ ಮೂಲ ತುಂಡ ಕುಪ್ಪೇರಿನಕುಲು ಕುಪ್ಪೇರ್ನ ಕುಪ್ಪೇರು ಇತ್ತ ಇತ್ತ ಕುಪ್ಪೇಟುಂದು ಬತ್ತಿನ ಬತ್ತಿನಕ್ಲ ಸಂಬಂಧ ಬಕ್ಕೊಂಡ ಕೆಲವು ಉಂಡು ಕುಪ್ಪೇಟು ಪಂಜುರ್ಲಿ ಅಂದು ಅಂಡ ಅವನು ಗೋಡಿ ಜನಾಗ ಕೋಟೆ ಕುಪ್ಪೆ ಚೆನ್ನಾಗಿ ಕುಪ್ಪೆ ಮೈಂದ ಕುಪ್ಪೆ ಮೈಂದ ಕುಪ್ಪೆ ಕುಪ್ಪೆ ಪಂಜುರ್ಲಿನ ಕಟ್ಟೆ ಕಡಲ್ತಾಯನ ಕಟ್ಟೆ ಅವೇ ಪೂರ ಪಂಜುರ್ಲಿನ ಆದಿ ಹಿಡಿದು ಪುನಗ ಅಂಚೆ ಬರ್ಪುಂಡು ಬನ್ನಾಗ ಅವಕ್ಕೆ ಮಾತೆಕ್ಲು ಇಂಡಿ ಬರ್ತಾರೆ ಮರಂಗನದ ಭಯ ಉಂಡು ಬೆರ್ರದ ಇತ್ತೆ ಕಟ್ಲೆ ಇಂಚ ಪೂರ ಉಂಟು ಈ ಕೆಲವು ಕಡೆ ಇಂಡಿ ಪತ್ತೆರಲು ಆಂಡ ರಾಜನ್ ದೇವಳಿಗೆ ಕೂಚಿದ ನೀರು ಬಣ್ಪ ನಾವು ಬಾರಿ ಅತ್ತ ರಾಜನ್ ದೇವಾಗ ಅಂಚೆನೆ ರಾಜನ್ ದೇವದ ಕಟ್ಲೆ ಇತ್ತೆ ನಮ್ಮ ಅಂಚ ಉಂಡು ಅಂಡ್ ಐಟ್ಲ ಕೆಲವು ವ್ಯತ್ಯಾಸ ಮಲ್ಪುಯರು ದಾಯಕೆಂಡಾಗ ಈರೆಗಿತ್ತೆ ಮೈಸಂದಾಯಗ ಕೆಲವು ಕೊಟ್ಟು ಜೀಟಿಗೆ ಕೊರ್ಪಿಯರು ಕೆಲವು ಕೊಟ್ಟು ಜೀಟಿಗೆ ಕೊರ್ಪುಜೇರು ಜೀಟಿಗೆ ಪತ್ತೆರಜ್ಜಿ ಕೆಲವು ಕೊಟ್ಟು ಜೀಟಿಗೆ ಬತ್ತೋಡು ಅನ್ಪೇರು ಎಂಕಲ ನೆಟ್ಟು ಇಂಚಗಂಡ ಮೈಸಂದಾಯಗ್ ಉಳ್ಳಾಯಗ್ ಉಳ್ಳಾಲ್ತಿಗೆ ಎಂಕಲ ಉಳ್ಳಾಕ್ಲಿಗೆ ಜೀಟಿಗೆ ಕೈ ಕೊರ್ರೆಜ್ಜಿ ಕೆಲವು ಕಡೆ ಜೀಟಿಗೆ ಕೊರ್ಪೇರು ಕೆಲವು ಕಡೆ ಪತ್ತುವೇರು ಪತ್ತುವೇರು ಅವೇ ನಮ್ಮ ಒಂಜಿ ವೇಳೆ ಪನ್ನುಂಡಾಲ ಐತೆ ನಮ್ಮ ಮೈಸಂದಾಯನ ಯಾನ್ ಉಳ್ಳಾಲ್ತಿನಕ್ಕೆ ಯಾನ್ ಪೋತುಜಿ ಮೈಸಂದಾಯನಕ್ಕೆ ಯಾನ್ ಪೋನಾಗ ಕೆಲವು ಕೊಟ್ಟವಲ್ ಪಣ್ಣ ಯಾನ್ ಪನ್ನುಂಡಾಲ ಅಕಲ್ ಕೆಲವು ಒಂಜಿ ಅರ್ಥ ಅರ್ಥ ಮಂತು ಜೇರ್ ಬಂದು ಯಾನೋ ಏನು ಇಡೀ ಸಭೆ ಟೈನ್ ಮಲ್ಲ ಅಂದು ಮಲ್ಪೆರೆಗೆ ಯಾನ್ ಪೋಪಿನಿ ಪಂಡ್ರೆಜ್ಜಿ ಅವಲು ದಾದನ ಬದಿಕಾರ ಇಜ್ಜಿ ಬದಿಕಾರಳ ಇಜ್ಜಿ ಇತ್ತೆ ಕೆಲವು ಕೊಟ್ಟು ಮೈಸಂದಾಯಕ ಬದಿಕಾರ ಇಜ್ಜಿ ಖಾಲಿ ಮೈಸಂದಾಯನೇ ಇತ್ತಂದ್ರೆ ಬದಿಕಾರ ಒಂಜಿ ಒಂಟಿ ಒಂಟಿ ಉಪ್ಪುನೇಕ್ ಒಂಟಿ ಉಪ್ಪುನಲ ಬಾರಿ ವಿರಲ ಇರೆಗ್ ಮೈಸಂದಾಯ ಒಂಟಿ ಉಪ್ಪುನು ವಿರಲ ಇರೆ ಬಡಕೈಗೆ ಬೋಂಡ ತೆಂಗಿನ ಜಾತಿ ಗುಡ್ಡ ಮೈಸಂದಾಯ ಬದಿಕಾರ ಒಂಟಿ ವಲ್ಲ ಉತ್ತದ್ರೆ ಕದ ಅಜ್ಜಿ ಜುಮಾದಿನೊಟ್ಟಿಗೆ ಇತ್ತಿನಕ್ಲು ಎಂಗಲ ಪಣಬೂರ ಬಂಜುರ್ಲಿಂಡು ಮೈಸಂದಾಯ ಉಂಡು ಪಣಬೂರ ಬಂಜುರ್ಲಿಂಡು ಬೊಕ್ಕ ಎಂಗಲ ಮರಳು ಜುಮಾದಿ ಬಂಟು ಇತ್ತೆ ಇದೆ ಬದಿಕಾರದ ಒಂಜಿ ನೇನೆ ದೆತೊನುಗ ಈ ಬದಿಕಾರ ಬನ್ಪುನಂಚಿತ್ತಿನವು ಒಂಜಿ ಅಧಿಕಾರಗು ಬತ್ತಿನಂಚಿತ್ತಿನ ವಿಚಾರವು ಒವ್ವೇ ಒಂಜಿ ಉಪ್ಪಡ ಒಂಜಿ ಅಧಿಕಾರಗು ಬತ್ತಿನಂಚ ಈ ಬದಿಕಾರಡು ಒಂಜಿ ಮೂಜಿ ಸುತ್ತ ಬಲಿ ಪನ್ಪಿನವು ಬೋಡು ಮೂಜಿ ಸುತ್ತ ಬಲಿ ಬಂದಂಡ ಐಕೊಂಜಿ ಐಟ್ಲ ನಡುಮಾಣೆ ಚಿರು ಬರೋಡು ನಡುಮಾಣೆ ಚಿತ್ತ ಒಟ್ಟು ಕಾಪುನು ಆ ನಡುಮನೆ ಚಿರ ಆಯನೇ ಬದಿಕಾರ ಬರೋಡು ಸರಿ ಅತ್ತೆ ಎರೆಗಿತ್ತ ಚಂದ್ರಮಂಡಲ ಸುತ್ತು ಹೆಚ್ಚಿನ ಅಂದ್ ಪನ್ಪ ನಮ್ಮ ಅವು ಆದ ಆ ಬಲಿ ಈ ಸಾನೋಡು ಮತ್ತು ರಾಜನ್ ದೈವದ ಕಟ್ಟಡವು ಹೆಚ್ಚು ಬರ್ಪೀನಿ ಬಣ್ಣ ಬರೋಡು, ಆ ಬದಿಕಾರ ಕೊರೋಡು. ಇತ ಈ ಮೂಲ ಮೈಸಂದಾಯಗ ಬನ್ನಾಗ ಅಲ್ಪ ಒಂಚೂರು ವ್ಯತ್ಯಾಸ ಆಪುಣು ಒಂದು ಯಾರು ಬನ್ಪುಣು ದಯಪನ್ನಾಗ ವಾ ವಿಚಾರ ಉಂಟು ದೇತೊನಲ್ಲ ಮೈಸಂದಾಯನ ವಿಷಯ ದೇತೊನ್ನಾಗ ಈ ಇದು ವಿಚಾರ. ಮೂಲು ಕೆಲವು ಕಡೆ ದಾದಪ್ಪನು ಗೊತ್ತಂಡೆ, ಮಾನಚ್ಚಿದನ ಆದ್ಯಾಹಾರ ಅನ್ಬೇಕು ಕೆಲಗಡೆ. ಅಂದ್ ಅಪ್ಪಗ ತಾನೆ ಅಲ್ಪುಣು ಪೂ ಪೂಜನೆ ಕರಿಪುನಾಯನೇ ಬದುಕರ ಬತ್ತು. ಬದಿಕಾರ ಬತ್ತು. ಅವು ಈರೆಗೆ ಕರಿಪುನಾಯ ದರಿಪುನಾಯ ಅಂದ್ರೆ ರಡ್ಡು ವಿಭಾಗ. ವಿಭಾಗ ಅಂದ್. ಕರಿಪುನಾಯ ದರಿಪುನಾಯ ದುಂಬದ ಕಾಲೋಡು ಆಯಾಯ ಕುಟುಂಬದಕುಲೆ ಅವನ್ ನಿತ್ಯ. ಖಂಡಿತ. ಆಯಾಯ ಕುಟುಂಬದಕುಲೆ ಗೊತ್ತಾಂಡ ಅಕುಲ್ ಬೊಕ್ಕ ಪಿದಾಯಿ ದರ್ಪಿಯರೆ ಒಬ್ಬನೆ. ಪೋಪುಣು. ನಿಜವಾದ ಕಾಂತೇರಿ ಜೀವನ ಆ ಕುಟುಂಬಕ್ಕೆ. ಆ ಕುಟುಂಬಕ್ಕೆ ಅವರಿಗೆ ಸೀಮಿತವಾದ ಅಧಿಕಾರದ. ದರಿಪುನಾಯಲ್ಲ ಕರಿಪುನಾಯಲ್ಲ ಅರ್ಥಾಂಡೆ ಅಂಚೆ ಇಪ್ಪುನಾಗ ಆಕುಲು ರಡ್ಡು ಜನ ರಡ್ಡು ಜನಕ್ಕಲೆ ಚಾಕಿರಿ ಮಲ್ಪಲ್ಲ ದರಿಪುನಾಯಿಗೆ ಜನ ಕರಿಪುನಾಯಿ ಕರಿಪುನಾಯಿ ದರಿಪುನ ಇಂಚಿನ ಮಲ್ಪುನ ಕ್ರಮ ಉಂಟು. ಈ ಬದಿಕರ ಬತ್ತುನ ಕ್ರಮ ದರಿಪುನ ಇಜ್ಜೆಂಡ ಕರಿಪುನಾಯಲ ಬತ್ತುನ ಕ್ರಮ ಉಂಟು. ಕೆಲವು ಕಡೆ ಮಾನೆಚ್ಚಿಡು ಇಜ್ಜಿ ಮನ್ಪುಜೇರು ಮಾನೆಚ್ಚಿಡಿ ಇಜ್ಜಾಟಿಗೆ ಇನ್ನು ತುಂಡು ಮಲ್ತು ಬುಡ್ದು ಪೋಪು. ಅಂಡ್ ಅವು ಪೂರ್ಣತೆನ ಕೆನ್ನಗ ಅವು ಪೂರ್ಣತೆ ಅಂದ್ ಪನ್ಪಿನ ಒಂಜಿ ಚಿತ್ರ ನಂಗೆ ಒಪ್ಪೆರೆ ಆಪುಜಿ. ದಯಪನ ದೈವದ ನಡೆಟ್ ಒಂದು ಪೂರ ಇತ್ತುಂಡನೆ ಒಂಜಿ ಪೊರ್ಲು ಇತ್ತೆ ನೇಮ ಒಂಜಿ ಒಬ್ಬೆ ಒಂಜಿ ರಾಜೇಂದ್ರ ಯೋಗ ನೇಮ ಆಡು. ನೇಮ ಆನಗ ಅವು ಎಂಚಿನ ಪದ್ನಾಜಿ ಗುತ್ತಿಪ್ಪು ಅತ್ತಂದಂಡ ಐಕ್ ಜಾಗೆ ಜಾಗೆಲುಪ್ಪು ಆ ಜಾಗೆ ಜಾಗೆಲೆಗ್ ಕೊರ್ಪುನ ಅಂಚಿತ್ತಿನ ಎಂಚಿನ ಜೀಟಿಗೆ ದಾರ ಉಂಡು ಅವಿನ ಕೊರೋಡೆ. ಅವು ಆ ನಿಯಮ ಪ್ರಕಾರ ಮಲ್ತದ ಬರಂದು ಇಜ್ಜಿ ಅವು ಪೊರ್ತಾಂಡು ದೇನಂತೆ ಅವು ಕುದ್ಯ ಮಲ್ಪೋಡು ಉಂದು ಮಲ್ಪೋಡು ಒಂದು ಪಂಡ ಪೂರ್ಣತೆ ಅಂದ ಅತ್ತು.